ಎಂ ಸ್ಯಾಂಡ್ ಬೊಕ್ಕ ಪಿ ಸ್ಯಾಂಡ್ ಪಂಡ ನಮಸ್ಕಾರ ದನಿಕುಲ್ನಕ್ಲೆಗ್ ಎಂಕ್ಲೆಗಿನಿ ಬೇಲೆ ಎತ್ತನ ಓಲು ಪಂಡ ಅಲ್ಲೇ ಪರ್ಪೊಂಜಾಡು ಬೇಲೆಗೆ ಎತ್ತದು ಡ್ರೆಸ್ ಪೂರ ಚೇಂಜ್ ಮಂತೊಂದು ಧನುಷ್ ತನಿಯಾ ಪನ್ನೆ ಬೊಕ್ಕ ವಚನ ನಕ್ಲ ಒಂಜಿ ಟೀಮು ಕಲ್ಲು ಕಟ್ಟನ ಸೈಡ್ಗೆ ಪೋಂಡು ಅಂಚ ಒಂತೆ ಪಾಯಾಗ ಮಣ್ಣು ಪೂರ ಪಾಡಿರೆತ್ತಂಡು ಅಂಚಾಕ್ಲೈನ್ ಮಣ್ಣು ಪೂರ ಸೈಡ್ಗೆ ಪಾಡೊಂದಿತ್ತೇರು ಅಂಚನೆ ಯಾನ್ ಕರಣ್ ಚಂದ್ವನ್ನೆ ಮೂಜ್ ಜನ ಎಂಕ್ಲ ಸಾರ್ನೆದ ಸೈಡ್ಗೆ ಪೋಯ ಚಿಲ್ಲರೆ ಸಾರ್ನೆ ಪೂರ ಪೆಂಡಿಂಗ್ ಇತ್ತೇನು ಮನ್ಪೇರಾಗ ಅಂಚನೆ ಕರಣ್ ಪಿ ಸ್ಯಾಂಡ್ ಪೂರ ಪತ್ರೊಂದಿತ್ತೆ ಅಂಚನೆ ಚಂದ್ವನ್ನೆ ಕೊಂಡೋದೈನು ರಾಶಿ ಪಾಡೊಂದಿತ್ತೇರು ಒಂಜಿ ಜನ ಪಿ ಸ್ಯಾಂಡ್ ಪಂಡ ದಾಯ್ತಂದು ಅನ್ನದಕ್ಕೆ ಎಂದಿತ್ತೇರೆ ಪಿ ಸ್ಯಾಂಡ್ ಪಂಡ ಪ್ಲಾಸ್ಟರಿಂಗ್ ಸ್ಯಾಂಡ್ ಪಂಡದು ನಮೈತೆ ಜಾಸ್ತಿ ಆದ ಯೂಸ್ ಅನ್ಪುನ ಎಂ ಸ್ಯಾಂಡ್ ಬೊಕ್ಕ ಪಿ ಸ್ಯಾಂಡ್ ಪಂಡ ಪ್ಲಾಸ್ಟರಿಂಗ್ ಸ್ಯಾಂಡ್ ಎಂ ಸ್ಯಾಂಡ್ ಪಂಡ ಮ್ಯಾನುಫ್ಯಾಕ್ಚರ್ಡ್ ಸ್ಯಾಂಡ್ ಪಂಡದು ಎಂ ಸ್ಯಾಂಡ್ ಕಲ್ಲು ಕಟ್ಟ್ಯಾರ ಅಂಚನೆ ಸ್ಲ್ಯಾಬ್ಗು ಬೊಕ್ಕ ಕಾಂಕ್ರೀಟ್ ಪೂರ ಯೂಸ್ ಮನ್ಪೇರ ಎಡ್ಡೆ ಅಂಚನೆ ಪಿ ಸ್ಯಾಂಡ್ ಸಾರ್ನಿಗೆ ಮಾತ್ರ ಯೂಸ್ ಮನ್ಪೊಲಿಯತ್ತೆ ಅಂಚ ಅಗಲಲ್ಲಿ ಅವು ಬೇಲೆ ಬಂತೊಂದಿಪ್ಪನಾಗ ಎಂಡ ಮೇಸ್ತ್ರಿಗಳು ಸಿಮೆಂಟ್ ಪಾತೊಂದು ಬರೆಯಾರ ಪಂಡೇರು ಅಂಚ ಯಾನು ಸಿಮೆಂಟ್ ಆರ್ಡರ್ ಕೊಡ್ದು ಸಿಮೆಂಟ್ ಪಾತೊಂದು ಬತ್ತೆ ಐರ್ದು ಬೊಕ್ಕ ಕರನೈನ್ ಗಾಡಿ ಹಿಡ್ದು ಪತ್ತಿರಿಯೇ ಯಾಲ್ನ ಚಂದು ಹಣ್ಣೆಲ್ಲ ಕೊಂಡೋದು ಅಟ್ಟಿ ಪಾಡ್ಯ ಒಂಜಿ ಐನು ಗೋಣಿ ಸಿಮೆಂಟ್ ಇತ್ತನತೆ ಜಾಸ್ತಿ ಕೊಂಡೋದು ಬತ್ತಂಡ ಗಟ್ಟಿಲ ಆಪುನ ಬೇಗ ಐತೆ ಈ ಬರ್ಸಲ ಕೊಡ್ತೋಡು ಎಂಕ್ಲಾಲ್ ಸಿಮೆಂಟ್ ಪೂರ ಖಾಲಿ ಅಂತಂದು ಎಂಕ್ಲ ಅಲ್ಪ ಬೇಲೆ ಅಂತ ಒಂದಿತ್ತಾರೆ ಕಣೆ ಮೂಲು ಧನುಷ್ ನಗ್ಲಿ ಕಲ್ಲು ಕಟ್ಟೊಂದಿತ್ತೇರು ಒಂಜಿ ಫೌಂಡೇಶನ್ಗೆ ರಡ್ ಸಾಲು ಕಲ್ಲು ಪೋಪೈತೆ ಪಣ್ಣು ಕೆಸರ್ಲ ಅಂಚನೆ ತನಿಯಾ ಪನ್ನೆ ಕಲ್ಲು ಪಾತೊಂದು ಹತ್ತು ಕೊರ್ಪೈತೇರು ಕಲ್ಲು ದೂರ ಇತ್ತು ನಿರ್ಧಾರ ಅಂಚ ವಚನನ್ನೆಲ್ಲಾರನೊಟ್ಟಿಗೆ ಕಲ್ಲು ಪೂರ ಪಾತೊಂದು ಹತ್ತು ಅಕ್ಲು ರಡ್ಡು ಜನ ಸೇರಿದು ಕಲ್ಲು ಪೂರ ರಾಶಿ ಪಾಡೊಂದಿತ್ತೇರು ಯಾಲ್ನ ಕರಲ್ನ ಸಿಮೆಂಟ್ ಪೂರ ಖಾಲಿ ಅಂತ ನಿರ್ದ ಬುಕ್ಕ ಮೂಲೊಂಜಿ ಇತ್ತು ನೀರು ಲೈ ಪೂರ ನಿಂತ ಅಂಚೈಕ್ ಒಂಜಿ ಅಡ್ಡ ತೀರೋಡು ಪಂಡದು ಒಂಜಿ ಡೋರ್ ಪೂರ ತೀರ್ದು ಅಲ್ಲ ಇನ್ನು ಪ್ಯಾಕಿಂಗ್ ಮಾಡ್ತೊಂದಿತ್ತಲೆ ಕನೆ ಈ ಪೆಡೆ ಚಂದು ಅಣ್ಣನ ಸಿಮೆಂಟ್ ಪೂರ ಮಿಕ್ಸ್ ಮಾಡ್ತದೆ ರೆಡಿ ಆಂಡ್ ಅಂಚನೆ ಆತು ಬೇಲೆ ಅದು ರೆಡಿ ಆದ ಅನಗ ಚಾಗ್ಲ ಪೊಡ್ತಾಂಡು ಪಂಡದು ಸೀದಾ ಮಾತಿರ್ಲ ಚಾಪರಿಯರ ಪೋಯ ಅಂಚಕ್ಲು ಒಂದು ಚಾ ಪೂರ ಪರ್ದು ಕುಟ ಬೇಲೆ ಸುರ್ಮಂತ ಅಂಚನೆ ವರ್ಕ್ ಏರಿಯಾದಲ್ಲಿ ಒಂತೆ ಎಂಕ್ ಸಾರನೆ ಮನ್ಕರಿತಾನೆ ಅಂಚ ಐನು ಪೂರ ಚಿಪ್ಪಿಂಗ್ ಮಂತದು ಐಕೆ ಗ್ರೌಟ್ ಪೂರ ಪಾರ್ದು ಐನು ಸಾರನೆ ಅನ್ಪೇರ ರೆಡಿ ಮಂತೊಂದಿತ್ತ ಅಂಚನೆ ಕರಣ್ ಒಂಜಿ ಬಾತ್ರೂಮ್ ಟಾಯ್ಲೆಟ್ ದ ಸಾರನೆ ಅನ್ಪೇರಾಗ ರೆಡಿ ಮಂತಿ ಅಂಚ ಐಕೆ ಪೊಡಿ ಪೂರ ಹಾಕೊಂಡಿತ್ತೆ ಫುಲ್ ಕಲ್ಲು ಚಂಡಿ ಅದು ಭಯಂಕರ ಪಸೆ ಬರೋಂದಿತ್ತಂಡು ಅವೇ ಎಕಡೆ ಒಂಜಿ ಪಂಡದಿತ್ತ ನೀರು ಬೂರ್ನೆಗೆ ಕವರ್ ಮಂತೊಂದಿತ್ತ ಅಂದ್ರೆ ಅವುಂದ್ವೆ ನನದಕ್ಕೆ ಕಾಂಕ್ರೀಟ್ ಪಾರ್ದು ಇನ್ನು ಕವರ್ ಮನ್ಪೇರುಂಡು ಎಂಕ್ಲಲ್ಲಿ ಅವು ಬೇಲೆ ಅಂತಂದಿಪ್ಪನಾಗ ಧನುಷ್ ನಗ್ಲಿ ಚಾ ಪೂರ ಪಾರ್ದು ಬರ್ತದೆ ಮೂಲು ಕಲ್ಲು ಕಟ್ಟ್ಯಾರ ಶುರು ಮಂತೇರು ಅಂಚನೆ ವಚನನ್ನೇ ಕಲ್ಲು ಪಾಡ್ಯಾರ ಪೂರ ಜಾಗೆ ಯಾವ್ದು ಬಂದದು ಐನು ಕೊಟ್ಟುದು ಹೋಗು ಕೆತ್ತದು ಲೆವೆಲ್ ಮಂತೊಂದಿತ್ತೇರು ಎನ್ನ ಚಿಪ್ಪಿಂಗ್ ಪೂರ ಅದು ಐದು ಬುಕ್ಕ ಸಾರನೆ ಅನ್ಪೇರ ಶುರು ಮಂತೆ ಅಂಚನೆ ಚಂದು ಅನ್ನೆ ಸಿಮೆಂಟ್ ಪೂರ ಕೊಂಡದತ್ತದು ಕೊರೊಂದಿತ್ತೇರು ಯಾನ್ ಗೋಡೆ ಪೂರ ಹಾಕದು ಐದು ಬುಕ್ಕ ಕೋಲು ಪಾರ್ದು ಬುರ್ನಸ್ ಪೂರ ಪಾರ್ದು ಐನು ಫಿನಿಶ್ ಮಂತೊಂದಿ ಪುನಗ ಈ ಪೇಡೆ ಕರನ್ನಲ ಒಂಜಿಲ್ಲೆ ಗೋಡೆ ಆತು ಐದು ಬುಕ್ಕ ಬುಕ್ಕೊಂಜಿ ಗೋಡೆ ಸಿಮೆಂಟ್ ಹಾಕದು ಐಕೆ ಕೋಲು ಪೂರ ಪಾರ್ದು ಐದು ಬುಕ್ಕ ಬುರ್ನಸ್ ಪೂರ ಪಾರ್ದು ಐನು ಆಯ್ ಫಿನಿಶ್ ಮಂತೊಂದಿ ಪುನಗ ಆಯನಲ್ಲ ಅವು ಬೇಲೆ ಫಿನಿಶ್ ಅವನು ಬಂದಾಗ ಎನ್ನ ಈ ಪೇಡೆ ಗೋಡೆ ಒಂಜಿ ಫಿನಿಶ್ ಮಂತದು ಐದು ಬುಕ್ಕ ಮಿತ್ತದ ಒಂಜಿ ಆರು ಮಂತದು ಐದು ತಿರ್ತದಲ್ಲ ಒಂಜಿ ಆರು ಇತ್ತಂಡು ದಾರಂದದ ಅರುಣ್ಲ ಮುಗಿತದು ಐದು ಬುಕ್ಕ ಐಕೆ ಸೋಕು ನೈಸ್ ಮಂತು ಟಾಪಿ ಪಾರ್ದು ಐನು ಫಿನಿಶ್ ಮಲ್ತೆ ಅಂಚನೆ ತನಿಯಾ ಪಣ್ಣನಕ್ಲು ಈ ಸೈಡ್ ಕಲ್ಲು ಕಟ್ಟೊಂದು ಆಗ್ಲು ಸಿಮೆಂಟ್ ಪೂರ ಪಾಡೊಂದಿತ್ತೀರ ಐಕ್ ಅವೇ ಕೋಡೆದ ವಿಡಿಯೋಡು ಪಾರ್ದಿತ್ತ ಒಂಜಿ ಸಾಲ ಕಲ್ಲು ಕಟ್ಟ್ಯಾರ ಬಾಕಿ ಆದಿತ್ತು ನಂದು ಐನು ಕಂಪ್ಲೀಟ್ ಮಂತದು ಬುಕ್ಕ ಗ್ಯಾಪ್ ಪೂರ ಬಾಕಿ ಇತ್ತನೆಗ್ ಸಿಮೆಂಟ್ ಪೂರ ಪಾರ್ದು ಐನು ಫುಲ್ಲು ಫಿನಿಶ್ ಮಂತೊಂದು ಬಂದಾಗ ಈ ಪೇಡೆ ಎನ್ನ ಒಂತೆ ಪಿದ ಈ ಸಿಮೆಂಟ್ ಮೆತ್ತಿಯಾರ ಇತ್ತಂದು ಐಲ್ನ ಮೆತ್ತದಾನಾಗ ಒಣಸ್ಸಿಗೆ ಪೊರ್ತಾಂಡು ಬಂದು ಸೀದಾ ಒಣಸ್ಸಿಗೆ ಪೋಯ ಎಂಕ್ಲ ಮುಜ್ಜನ ಬಿರಿಯಾನಿ ದೆತ್ತೊಂಡ ಬರ್ಸಲ ಅಂಚ ಚಲಿಕೊಂಜಿ ಬೆಚ್ಚ ಬಿರಿಯಾನಿ ತಿಂದು ಕಾಂಡದು ಬಿರಿಯಾನಿ ತಿಂದ ಧನುಷ್ ಮಾತ್ರ ನಾರ್ಮಲ್ ರೈಸ್ ಒಣಸ್ ಮಲ್ತೆ ಒಣಸಾದು ರೆಸ್ಟ್ ಪೂರ ಮುಗಿದು ಧನುಷ್ನಾಗ್ಲಿ ಎಂ ಸ್ಯಾಂಡ್ ಪೂರ ಪಾರ್ದು ಐನು ಮಿಕ್ಸಿಂಗ್ ಮಂತೊಂದಿತ್ತೇರು ಅಂಚನೆ ಚಂದು ಅನ್ನೆ ಎಂಕ್ಲೆಗೆ ಬೋಡಪ್ನ ಸಿಮೆಂಟ್ ಮಿಕ್ಸ್ ಪೂರ ಮಂತೊಂದಿತ್ತೇರು ಅಂಚನೆ ಅವು ಕಿಚನ್ ಎಂಕ್ಲ ಸಿಮೆಂಟ್ ಮಿಕ್ಸ್ ಮಂತೊಂದಿತ್ತನ ಅಂಚ ಸೆಂಟ್ರಿಂಗ್ದಾಗ್ಲಿ ಒಂಜಿ ರ್ಯಾಕ್ ಹಾಕ್ಯಾರ ಇತ್ತಂಡೆ ಕಿಚನ್ ಸ್ಲ್ಯಾಬ್ ಅಂಚ ಐನು ಬರ್ತದೆ ಆಗ್ಲಿ ಆ ಬೇಲೆ ಮಂತೊಂದಿತ್ತೇರು ಯಾಲ್ನ ಕರಲ್ನ ಪಿದಾಯ್ದ ಗೋಡೆಲೇನು ಪೂರ ಪ್ಯಾಚರ್ ಏನು ಮಂತ್ಕೊಂಡದು ಐಕ್ ಬೋಡಪ್ನ ಪರಾಜಿನ್ ಕಟ್ ಮಂತೊಂದಿತ್ತ ಐದು ಬುಕ್ಕ ಕರನ್ ಪಿದಾಯ್ದ ಒಂಜಿ ಗೋಡೆಗೆ ಸಿಮೆಂಟ್ ಹಾಕೊಂಡಿತ್ತೆ ಅಂಚನೆ ಎಂಕ್ ಬುಕ್ ಒಂಜಿ ಗೋಡೆ ಬಂದದು ಯಾನ್ ಐತ ಸಾರನೆ ಅನ್ಪೇರಾಗ ರೆಡಿ ಮಂತದು ಅಂಚ ಆ ಗೋಡೆಗೆ ಸಾರನೆ ಅನ್ಪೇರ ಸಿಮೆಂಟ್ ಪೂರ ಹಾಕೊಂಡಿತ್ತೆ ಅಂಚನೆ ಚಂದು ಅನ್ನೆ ಎಂಕ್ಲ ಕರನ್ಗ್ಲ ರಡ್ಡು ಜನಕ್ಲ ಸಿಮೆಂಟ್ ಕೊಂಡದತ್ತು ಕೊರೊಂದಿತ್ತೇರು ಆರು ಬಲ್ಪ್ ಪುಡ್ದಕ್ಕಲ ಅಂಚನೆ ಇನಿ ಒಂಜಿ ಹೆಲ್ಪರ್ ಕಮ್ಮಿ ಇತ್ತು ನಿರ್ದಾರ ರಡ್ಡು ಜನಲ್ನ ಆರು ಒರಿಯ ಹೆಲ್ಪರ್ ಅದು ಮೇಂಟೈನ್ ಮಂತೊಂದಿತ್ತೇರು ಅಂಚನೆ ಅವು ಅಲ್ಲಿ ಫೌಂಡೇಶನ್ ಪಾಡ್ನಾಗ ತೀರ್ಥಗೆ ಪಾಯ ಎತ್ತಾಗೆಲ್ಲ ಹೋಗ್ತದೆ ಆತಾಗೆಲ್ಲ ಗಟ್ಟಿ ಪಾಡ್ ಪಂಡದು ಆತ ಫುಲ್ಲು ಹಾರ್ಸದು ಐನು ಗಟ್ಟಿ ಮಂತಿರ್ತಿತ್ತು ನಾನು ಐನ ಮಿತ್ತು ಸಿಂಗಲ್ ಗಲ್ಲು ಫೌಂಡೇಶನ್ ಪೋಪುನ ಅಂಚ ಇನ್ನು ಕರೆಕ್ಟ್ ಉಂಡ ಮೇಜರ್ಮೆಂಟ್ ಪೂರ ಮೇಸ್ತ್ರಿಲ್ಲ ಧನುಷ್ಲ ಚಕ್ ಮಂತದು ಐದು ಬುಕ್ಕ ವಾಟರ್ ಲೆವೆಲ್ ಚಕ್ ಮಂತದು ಐಕ್ ನೂಲು ಪೂರ ಪಾಡ್ದು ಐದು ಬುಕ್ಕ ಧನುಷ್ ಐನು ಕಲ್ಲು ಕಟ್ಟ್ಯಾರ ಶುರು ಮಲ್ತೆ ಅಂಚನೆ ಎನ್ನ ಈ ಪೆಡೆ ಮಿತ್ತದ ಅರು ಒಂಜಿ ಬಾಕಿ ಇತ್ತನ ಅವಲಾದು ತಿರ್ತದ ಅರುಲ್ನ ಮಂತದ್ದು ಬುಕ್ಕ ಒಂಜಿ ಎಲ್ಲಿಯ ಪ್ಯಾಚ್ ಇತ್ತಂಡು ಐನು ಫಿನಿಶ್ ಮಂತದನಗ ಆ ಪೆಡೆ ಕರನ್ನಲ ಗೋಡೆ ಒಂಜಿ ಫಿನಿಶ್ ಆಂಡ್ ಬುಕ್ಕ ಸುಮಾರು ಪೊರ್ತಲ ಒಂದು ಬತ್ತ ನಿರ್ದಾರ ಮಲ್ಲ ಗೋಡೆನಿ ಫಿನಿಶ್ ಮನ್ಪುಗ ಪಂಡದು ಸಿಮೆಂಟ್ ಲ ಕೊಂಡದರಿಯರ ದೂರ ಹಾಪುನ ಪಂಡದು ಕರನ್ ಸಿಮೆಂಟ್ ಪೂರ ದಿಂಜಾತ ಕೊರೊಂದಿತ್ತೆ ಅಂಚನೆ ಚಂದು ಅನ್ನೆ ಐನು ಕೊಂಡದತ್ತು ಕೊರೊಂದಿತ್ತೇರು ಯಾನ ಐನು ಗೋಡೆ ಪೂರ ಹಾಕದು ಕೋಲು ಪೂರ ಪಾಡ್ದನಗ ಕರನ್ ಎಲ್ಲ ಬತ್ತ ಸೇರೊಂಡೆ ಅಂಚ ರಡ್ಡು ಜನ ಎಲ್ಲ ಬುರ್ನಸ್
ಪೂರ ಪಾರ್ದು ಐನು ಸ್ಪಾಂಜ್ ಪಾರ್ದು ಫಿನಿಶ್ ಮಂತ ಎಂಕ್ಲೆ ಅಲ್ಲಿ ಅವು ಬೇಲೆ ಒಂದಿಪ್ಪನಾಗ ಈ ಪೆಡೆ ತನಿಯ ಪಣ್ಣನಕ್ಲು ಸಿಮೆಂಟ್ ಪೂರ ಕೊಂಡೋದು ಕೊರೊಂದಿತ್ತೇರು ಅಂಚನೆ ಧನುಷು ಐನು ಕಲ್ಲು ಪೂರ ಕಟ್ಟೊಂದಿತ್ತೆ ಅಂಚ ಒಂಜಿ ಎಲ್ಲು ಶೇಪುಗು ಒಂಜಿ ಸಾಲು ಕಲ್ಲು ಕಟ್ಟದು ಫಿನಿಶ್ ಆತಂಡವು ಎಂಕ್ಲೆನ ಇನ್ನಿತ್ತ ಆತು ಬೇಲೆ ಮಂತದು ಸೀದಾ ಇಲ್ಲಡೆಗ್ ಪೋಯ